ಮಾತ್ರಗಳ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಮ್ಮಲು ದಾಯ ಸೇರಿದಂತ ಬಂಡ, ದಾಯ ಸೇರಿದಂತ ಬಂಡ ಇಲ್ಲಿ ಮಾತ್ರಗಳ ಗೊತ್ತುಂಡು. ನಮ್ಮ ಈ ನಿತ್ಯಾನಂದ ಲೋಕಾರ್ಪಣೆ ಒಂದುಂಡು. ಈ ಒಂದು ಶುಭ ಸಂದರ್ಭ ಕುಡ್ಲದೊಂಜಿ ಮಲ್ಲ ನಾಟಕ ತಂಡ ಮತ್ತು ನಾಟಕ ಮಲ್ಪರಿತ್ತಂದ್ರೆ ಆ ಅನಿವಾರ್ಯ ಕಾರಣದವರ ಆ ನಾಟಕ ತಂಡ ಬರೊಂದಿಚ್ಚು. ಆಂಡ ಕಾರ್ಯಕ್ರಮ ಉಂತರೆ ಬಲ್ಲಿ ಬಂದ ಒಂಜೇ ಉದ್ದೇಶ ಒಂದು ಈ ರಂಗ ಚಾವಡ್ ನಾಟಕ ಪಂಡ ದಾದಂದೆ ಗೊತ್ತು ಜನ ನಾಲ್ ಗಟ್ಟಿ ಮುಟ್ಟದ ಜವನಿರಡು ಪತೊಂದು ಈ ವೇದಿಕೆ ನಾಟಕ ಮಲ್ಪರ ಪ್ರಯತ್ನ ಬರಂದುಲ್ಲ ಬಂದುಲ್ಲ. ಈ ಮಲ್ಪೊಂಜ ನಾಟಕಡು ಹೂವಾಣ ಲೋಪದೋಷ ಇತ್ತು ನಾನು ಅವಿನ ಮಟ್ಟೆಗೆ ಪಾಡೊಂದು ಈ ಹೊಸ ಕಲಿದ ಪ್ರೋತ್ಸಾಹ ಮಲ್ಪೊಂದಿಲ್ಲ ಕಳಕಳಿಯಾದಿಕ್ಕೇನೊಂದುಲ್ಲ. ಹೇಗೆ ಮಲ್ಪಂಜ ನಾಟಕ ಓ ರಾಜ ನಿಕ್ಕು ಪೋಕಾಲ. ಈ ನಾಟಕದ ಕತೆ ಬಾರಿ ಅದ್ಭುತವಾದುಂಟು. ಅವು ಎಂಚ ಅಂದ ಪಂಡ ಈ ರಾಜರ್ನ ಯುಗ ಅಂತ್ಯ ಆಪುನಂಚಿನ ಪೊರ್ತು, ಮೊಬೈಲ್ ಯುಗ ಆರಂಭ ಆಪುನಂಚಿನ ಪೊರ್ತು ಆಯ್ನ ಬಾರಿ ಮಲ್ಲ ಕತೆ ಒಂದು. ಅಪಗದ ರಾಜೆ ದೃಷ್ಟ ದಿಗ್ಗುನ್ನ ಮಹಾರಾಜೆ ತನ್ನ ಆಸ್ಥಾನ ಬೇಲೆಗೆ ಪುರ ದಾಸಿನ ತಾನು ಪೊಸತ್ತಾದ ಖರೀದಿ ಮಲ್ತನ ಮೊಬೈಲ್ ಶೋರೂಮ್ ಬೇಲೆಗೆ ದಿದುಪ್ಪೆ ಒವ್ವ ಒಂಜಿ ವಿಷಯಗಳಿಗೆ ಆಲೆ ಗರ್ಭದಾನ ಮಲ್ತುಪ್ಪೆ. ಮುಂದಿನ ತೆರೆನಂಚಿನ ಸೌಪರಿಕನ ಪಪ್ಪ ಬಿಜ್ಜಲ ದೇವಿ ಆಸ್ಥಾನ ಕೊರಪುನ ಸನ್ನಿವೇಶನ ನಾಟಕ ಓ ರಾಜ ನಿಕ್ಕು ಪೋಕಾಲ. ಈ ನಾಟಕದ ಪಾತ್ರ ಬೊಕ ಪರಿಚಯ. ದೃಷ್ಟ ದಿಗ್ಗುಣ ರಾಜನ ಪಾತ್ರಡು ದೀಪಕ್ ರೈ ಪಾಣಾಚಿ, ಬಿಜ್ಜಲ ದೇವನ ಪಾತ್ರಡು ಜೆ ಪಿ ತೂಮಿನಾಡು, ಸೌಪರಿಕನ ಪಾತ್ರಡು ರಾಜೇಶ್ ಮುಗುಳಿ ವರ್ಕಾಡಿ, ಸಂಗೀತ ದಿನೇಶ್ ನಾಯಕ್ ಮಿತ್ತನಡಕ ಒಟ್ಟಿಗೆ ನಾಗಾರ್ಜುನ್ ಮಂಗಲ್ಪಾಡಿ, ಅಂಚನೆ ಸಲಹೆ ಬೊಕ ಸಹಕಾರ ಭುವನ್ ಪರಂಗಿಬೇಟೆ, ಅಂಚನೆ ವಿಜಯ್ ಮಯ್ಯ ಐಲ. ಈ ನಾಟಕದ ಕತೆ, ಸಂಭಾಷಣೆ, ಗೀತಾ ರಚನೆ, ಹಿನ್ನೆಲೆ ಗಾಯನ ಬೊಕ ದಕ್ಷ ನಿರ್ದೇಶನ ಯಾನೆ ಪಂಡ ಪ್ರಕಾಶ್ ಕೆ ತೂಮಿನಾಡು. ಪುಗರ್ನ ಜಾಸ್ತಿ ಅಂಡ್ ದಿನೇಶ್ ಓಲಿ ಮಾರಿ ಬತ್ತನೆ ಡೈರೆಕ್ಟರ್ ಪುದರ್ ಬಣ್ಣ ಕಾಮಿಡಿ ಮೀಸಿ ಪಾಡೋರು ಮೇರ್ಲ ಎಡ್ಡೆ ಪಂಚ್ ಪಂಚ್ ಮೀಸಿ ಡಿಸ್ಕು ಡಿಸ್ಕು ಪೋಡು ಮಾರಿ. ನಿರ್ದೇಶನ ಪ್ರಕಾಶ್ ಕೆ ತೂಮಿನಾಡು. ಯಾವ ಚೂ ಜಾಸ್ತಿ ಅಂತ ಎಡ್ಲಾಕ ನಾಟಕ ಓ ರಾಜ ನಿಕ್ ಪೋಕ. Artist ready, artist ready ಇಲ್ಲ ರಾಧಾ, ರೆಡಿ ಇಲ್ಲ ರಾಧಾ. ಹಾ ಆರ್ಟಿಸ್ಟ್ ರೆಡಿ ಆಯ್ತಾ? ಯಾಮೂಲು ಸೈಡ್ ಅಂತ ಬಂದು ಕೊರಪ ರಾಜೆ ರಾಜೆ ಬರ ರಾಜೆ ಬರ ರಾಜೆ. ಓ ಮೈಕೆ ಮೂಸಲ ಈ ರಾಜನೇ ರಾಜನೇ ರಾಜೆ ರಾಜೆ ಬರ ರಾಜೆ ರಾಜ ರಾಜ. ಜೆಪಿ ಜೆಪಿ ಕಿತ್ತೆ ಬರ್ರಿ ಬೊಕ್ಕ ಓ ಬೊಕ್ಕ ಬರ್ರೆ ಬೊಕ್ಕ ಬೋ. ಒರಿಯನ್ ಎప్పుడు ರಡ್ಲ ಬರ್ಪ ಮಾರಿಲು. ರಾಜ ಈ ಮಾತ್ರ ಈ ಮಾತ್ರ ಅಂಚೆ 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 ಮೂಲು ಮೂಲು ನಡು mic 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 ಅಲ್ಪ ಅವ ತೂಲ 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 ಏನಡು ತುಯರ ಪನ್ನೆತ್ ಎದುರು ತೂಲ ಎದುರು ತೂಲ ದಾದಾ ದಾದಾ ಜನ ನಿನ್ನನ್ನು ತುಯರ ಬೈತೀನಿ ಪೂರ ಬೈಕ ಕರ್ಮ ಕರ್ಪಣ ಎದುರು ತು ರಂಗೋಡು ರಾಜೆ ರಂಗೋಡು ರಾಜೆ ಲಂಗೋಡತ್ತು ಕಟ್ಟಿಡುಲ್ಲ ಡ್ಯಾನ್ಸ್ ಲಂಗೋಡ ರಂಗತ್ ರಂಗ ರಂಗ ಸರಿ ರಂಗೋಡು ರಾಜೆ ರಾಜ ಗಾಂಭೀರ್ ರಂಚಿಂಚಿ ನಡಪು ರಾಜ ಗಾಂಭೀರ್ ರಂಚಿಂಚಿ ಇಲ್ಲದ ಕಕ್ಕುಸು ಪೋಯ್ಲಕ ಪೋಯ್ ರಾಜ ಗಾಂಭೀರ್ ರಂಚಿಂಚಿ ನಡಪಿಯ ಇಂಚ ಸ್ಟೈಲ್ ಓ ಸೀದಾ ಪೋ ನಿನ್ನ ಅರ್ಬ ಬಿರಿಯೋಡು ಪೋ ರಾಜ ಗಾಂಭೀರ್ ರಂಚಿಂಚಿ ಪೋ. ಬಡೋಡ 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 ದಾದಾ ದಮ್ಮು ಬಡೋಡ ದಮ್ಮು ಕೊಡ ಸೈಪನ ಮಾರಿ ಗುಡಿಯ ತೆಲಿಪು ತೆಲಿಪು ಏ ಕುಚ್ಚರ ತೆಲಿಕೆ ತೆಲಿ ತಿಂಚ ಅಟ್ಟಹಾಸ ಅಟ್ಟಗಾಸದ ಅಟ್ಟಗಾಸದಿನ ಅಟ್ಟಹಾಸ ಜೋರು ತೆಲಿಪೆರೆ ಎಂಚ ಇಲ್ಲ ಚಳಿಕೆಡ್ಡ ತಿಳಿಪ ತಿಳಿಪಿಯ ಇನ್ನದಾಕ ನೌಕೇಂದನ್ ಮಾತ್ರ ಇಲ್ಲ ಈತ ರಾಜ ತಿಳಿಪರೆ ಜೋರ್ ಜೋರ್ ತಿಳಿಪು ಜೋರ್ ತಿಳಿಪು ಮಾರಿ ಸೂಪರ್ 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 ಪರಿಚಯ ಪರಿಚಯ ಎಕಡೆ ಪರಿಚಯ ಉಳ್ಳಾಯಿ ಕೊರಿಯರ್ ಪರಿಚಯ ಚಾಯ್ ಬರ ಬನ್ನಿ ಪರಿಚಯ ಬನ್ನಿಯ ಯಾನ್ ಶ್ರೀ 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 ದೃಷ್ಟ ದಿಗ್ಗುನ್ನ ಮಹಾರಾಜ್ ಯಾನ್ ಶ್ರೀ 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 ದೃಷ್ಟ ದಿಗ್ಗುನ್ನ ಮಹಾರಾಜೆ ದಂಟದ ಪೂರ್ಣ ಮಹಾರಾಜ್ ದಂಟದ ಪೂರ್ಣತೆ ದೃಷ್ಟ ದಿಗ್ಗುನ್ನ ಮಹಾರಾಜೆ ದೃಷ್ಟಿ ದಿಶಿಗಿನ್ನ ದೃಷ್ಟ ದೃಕ್ಷ ಆತ ಬಂಗದ ಇನ್ನ ಸಾವುದಿಗ್ನ ಯಾನ್ ದೀಪಕ್ ಮಹಾರಾಜ್ ಸೈತೆ ಪೋಯಿ ಮಾರಿ ಸೈತೆ ಪೋಯಿ ಮಾರಿ ನೆಕ್ಸ್ಟ್ ಡೈಲಾಗ್ ಎಂಕ್ ಆಜಿರಾಜದ ಕಪ್ಪ ಬರ್ಪುಂಡು ಎನ್ನಡ ಎನ್ಮ ಆನೆ ಉಂಡು ಒಂಜಿ ಮಲ್ಲ ಮೊಬೈಲ್ ಶೋರೂಮ್ ಉಂಡು ಎಂಕ್ ಆಜಿರಾಜೆ ರಪ್ಪ ಬರ್ಪುಂಡು ಎನ್ನಡ ಎನ್ಮನೆ ಉಂಡು ಎನ್ನ ಮೊಬೈಲ್ ತೋರುಂಡು ಎಂಕ್ ಆಜಿರಾಜದ ಕಪ್ಪ ಬರ್ಪುಂಡು ಎನ್ಮ ಆನೆ ಉಂಡು ಒಂಜಿ ಮಲ್ಲ ಮೊಬೈಲ್ ಶೋರೂಮ್ ಉಂಡು ಆ ಕೆಂಡತ್ತ ಎಂಕ್ ಆಯ ಪಂಡಿನ ಪೂರ ಉಂಡು ಏರೌಲು ರಾಜ ಪನಿಯರ ಏರೌಲು ಏರ್ ಲಜ್ಜಿ ಮೂಲು ಯಾನ್ ಒರಿಯೇ ಮೂಲು ಜೇಪಿಯವಳು ಜೇಪಿ ಆಯ್ನಿ ಮೀಂದ ಕನಕಲು ಬಟ್ಟಿ ಪತವರ ಪೆರಿಂಜಿ ಬೊಕ್ಕ ಬಲೆ ಪೋಯ್ ನಿಕ್ ಲೆಪ್ಪುನ ಬತ್ಪುನಿ ಸೀದಾ ಬೊಕ್ಕ ಬರ್ರೆ ಪ್ರಾಕ್ಟೀಸ್ ಏರೌಲು ಏರೌಲು ಎನ್ನ ಉಡುಗೆ ತೊಡುಗೆ ತಯಾರಾತನ ಎನ್ನ ಉಡುಗೆ ಅಡುಗೆ ತಯಾರು ಮಲ್ದೇನ ಬೇಗ ಮಲ್ಪಡು ಬೇಗ ಮಲ್ಪಡು ಬೇಡ ಬಿಡು ಅಡುಗೆತ್ತು ಎನ್ನ ಉಡುಗೆ ತೊಡುಗೆ ತಯಾರಾತನ ಉಡುಗೆ ತೊಡುಗೆ ಬಂಡ ದುಂಬುದಕ್ಕೂ ಡ್ರೆಸ್ ನಂಚನೆ ಮನ್ಪುನು ಎನ್ನ ಡ್ರೆಸ್ ರೆಡಿ ಉಂಡ ಓ ಉಂಡುಗೆ ಏರೌಲು ಓಳು ಎನ್ನ ಸೇನಾ ಪಡೆ ತಯಾರಾತನ ಎನ್ನ ಸೇಮೆ ಚಟಿಯ ತಯಾರಾತನ ಎಂಕ್ ರಡ್ಡು ಪ್ಲೇಟಾ ಸೇಮೆ ದಡ್ಡತ್ತು ಮಾರಿ ಪೀಸ್ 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 ಸೇನಾ ಪಡೆ ತಯಾರಾತನ ಎನ್ನ ಪಡೆಕ್ಕುಲು ತಯಾರಾತನ ಸೈನಿಕನ ಸ್ವರ ಸೈನಿಕನ ಸ್ವರ ರಾಜ ಆಸ್ಥಾನದ ದಾಸಿ ಬೈದಲೆ ರಾಜ ರಾಜ ಬೊಬ್ಬೆ ಮಾಡುವ ಬೋಲತ್ತ ಆಸನದ ಆಸೆ ಬೈದಲೆ ಹೊರ ಹೊರ ಉಂಟಲ್ಲ ಹೊರ ಲೈಟ್ ತೆಕ್ಕಲೆ ಆಸನದ ಆಸೆ ಬೈದಲ್ಗೆ ಊರ ಬಿಡ ಆಸನದ ಆಸವನ್ನ ಬೇಡಿ ಬೋಡ ಆಸನದ ಆಸಕ್ತಿಯ ಅಲ್ಲಿ ವತ್ತಿ ರಾಜ ಅಲ್ಲಿ ಪುಡತ್ತೊಂದೇ ವತ್ತಿ ಆಸನ ದಾಸಿ ಬೈದರು ದಾಸಿ ಬರಡೆ ದಾಸಿ ಬರಡೆ ದಾಸಿ ಒಕ್ಕ ಬರಡೆ ತುರು ಕೊಂಚ ಪ್ಲೇಟ್ ದೋಸೆ ಬರಡೆ ದಾಸಿ ಯಾಪ ಬರ್ಪಿನ್ಯ ಅವೇ ನಮ್ಮನವ ಲಂಗ ಎಂಕರ್ಜಂಟಿ ಜಮ್ಮ ಗರ್ಜಂಟಿ ರಂಗ ದೇಶ ಬೊಕ್ಕ ಮಾತಾಡಿ ಡೈಲಾಗ್ ಡೈಲಾಗ್ ಗೊತ್ತಿಜ್ಜಾ ಗೊತ್ತುಂಟು ತಾನೆ ಏನು ಕಾರ್ ಬದಲ್ ಪೊಲಿಯದ ಕಾರ್ ಬಚ್ಚುಂಡು ಡೈಲಾಗ್ ಬನ್ನ ಚೂರು ಸುರುತ ಚೂರು ಕೊನೆಗೆ ಒಂಜಿ ಡೈಲಾಗ್ ಬರ್ಪುಜಾಗಿ ಮಾರಿ ರಕ್ಷಣೆ ಮಲ್ಪ್ಲೆ ದನಿ ರಕ್ಷಣೆ ಮಲ್ಪ್ಲೆ ರಕ್ಷಣೆ ಮಲ್ಪ್ಲೆ ದನಿ ರಕ್ಷಣೆ ಮಲ್ಪ್ಲೆ ರಕ್ಷಣೆ ಮಲ್ಪ್ಲೆ ದನಿ ರಕ್ಷಣೆ ಮಲ್ಪ್ಲೆ ಮೂಜಿ ಸರ್ತಿ ರಕ್ಷಣೆ ಮಲ್ಪ್ಲೆ ದನಿ ಮೂಜಿ ಸರ್ತಿ ಮೂರು ಸರ್ತಿ ಪನಿಯರೆ ಮಾರಿ ರಕ್ಷಣೆ ಮಲ್ಪ್ಲೆ ದನಿ ರಕ್ಷಣೆ ಮಲ್ಪ್ಲೆ ರಕ್ಷಣೆ ಅಂಚೆ ಮೂರು ಸರ್ತಿ ಪಂಡ್ರೆ ಈ ಪನಿ ಲೆಕ್ಕ ಅನ್ಪೆ ರಕ್ಷಣೆ ಮಲ್ಪ್ಲೆ ದನಿ ರಕ್ಷಣೆ ಮಲ್ಪ್ಲೆ ಒಂಜಿ ರಕ್ಷಣೆ ಮಲ್ಪ್ಲೆ ದನಿ ರಕ್ಷಣೆ ಮಲ್ಪ್ಲೆ ರಕ್ಷಣೆ ಮಲ್ಪ್ಲೆ ದನಿ ರಕ್ಷಣೆ ಮಲ್ಪ್ಲೆ ಮೂಜಿ ರಾಜನ ಮೋನೆಡು ತುಚ್ಚ ಭಾವ ಆವು ಭಾವ ದಾದಾ ತಿನ್ಮೆ ತುಚ್ಚೆ ಭಾವ ತುಚ್ಚೆ ತುಚ್ಚರೇರು ಪಣ್ಣಿ ಮಾರಿ എന്തില്ല ഭാവ നിങ്ങളല്ലേ പറഞ്ഞത് തുച്ചിന്ന് ತುಚ್ಚಿ ಭಾವ ಪಣ್ಣೆತ್ತು പിന്നെ ತುಚ್ಚ ಭಾವ അങ്ങനെ പറഞ്ഞാൽ ಅಂಚ ಪಂಡ ತಿರಸ್ಕಾರ ಭಾವ ಭಾಸ್ಕರ ಭಾವಿ ಭಾಸ್ಕರ ಭಾವ ಪಂಡ ತೀರು ಹೋಯ್ತು ಮೋನಡಿ ಕೇರ್ಲೆಸ್ ಎಪ್ಪಯ್ಯ ಈ ಪಯ ತುಚ್ಚಿಂದೆ ಆಯ್ ಪಣ್ಣಿನೇ ತುಚ್ಚಿನ ಅಂಚನೆ ತುಚ್ಚಾರ ಮರಲ ನೆಕ್ಸ್ಟ್ ನೆಕ್ಸ್ಟ್ ಎಲ್ಲ ಗೊತ್ತಿಲ್ಲ ಹಾ ಗೊತ್ತುಂಟು ಹಾ ಪಣ್ಣು ಚೂರು ಪಣ್ಣು ಈ ರೇಡ್ದಾದು ಎನ್ನ ಗರ್ಭ ಪಾತ್ರೆ ತಿಂಜಿ ಈ ರೇಡ್ದಾದ್ರೆ ಎನ್ನ ಗರ್ಭದ ಪಾತ್ರೆ ತಿಂಜಿಂಡು ಗರ್ಭದ ಪಾತ್ರೆ ಅಲ್ಲಿ ಗೋಲಿ ಬಜ್ಜಿ ಕಾಯ್ತೊಂದಿತ್ತು ಗರ್ಭದ ಪಾತ್ರೆ ಎನ್ನ ಗರ್ಭ ಪಾತ್ರೆ ತಿಂಜಿಂಡು ಆ ಪಾತ್ರೆ ನಿಲಿಕೆ ಆತನು ಈರು ಮಲ್ತಿನ ಪಾಪನು ಈರೇ ತಿನ್ನೋಡು. ಐಟ್ ಈರು ಮಲ್ತಿನ ಆಪನು ಈರೇ ತಿನ್ನೋಡು. ಪಾಪನ ಗೋಲಿ ಬಜೆನಾ? ಸಾರಿ ಗೋಲಿ ಬಜೆನಾ? ಗೋಲಿ ಬಜೆಲ್ಲ ಈರೇ ತಿನ್ನೋಡು. ಎಂಚ ಪಾಪ ಗೋಲಿ ಬಜೆಯ? ಪಾಪ ಪಾಪ ಈರೇ ತಿನ್ನೋಡು. ಹಾ ಪೂರ ಈರೇ ತಿನ್ನೋಡು. Next emotional dialogue. ಆಯ್ತು ನಿಕ್ ಮೋಷನ್ ಬರಡು. The motion dialogue. Motion ಅತ್ತಿ ಎಮೋಷನ್. ಎಮೋಷನ್. ಹೀರೆಡಿದಾಗ ಹೀರೆಡಿದಾತ್ರ ಎನ್ನ ಬಂಜಿನಿ ಪುರು ಬಾಲೆ ಬುಲ್ತದುಂಟು. ಯವ್ವಾ ಬುಲಿಪುನೆ ಅವನಿ ಮೀಸದ ಬಾಲೆ ಬುಲಿಪುಡು. ಅಲೆಡ್ದು ಸೇಲೆ ನಿಕ್ಕೆ ಉಂಡು ನಿಕ್ಕೆ ಮಲ್ತಲ್ಲ ನಾ ಮೀಸೆ ಏತು ಮೀಸೆ ಏತನ ತೂಪಿಡಗ್ಲು ಕೂಡ ಎಂಕತ ಎಂಕತ ಈರೆಡ್ದಾದ ಎನ್ನ ಬಂಜಿಡು ಪುರು ಬಾಲೆ ಬುಲ್ತೊಂದುಂಡು. ಈರೆಡ್ದಾದ್ರ ಆಯನ ಬಂಜಿಡು ಪುರಿ ಬುಲ್ಪುಂಡು. ಎನ್ನ ಬಂಜಿಡು ಪುರಿ ಬುಲಿಪುನತ್ತ ನಿನ್ನ ಬಂಜಿಡು ಎನ್ನ ಬಂಜಿಡು ಪುರು ಬಾಲೆ ಬುಲ್ತೊಂದುಂಡು. ಪುರಿ ಬುಲ್ಪುಂಡು ಬುಲ್ಪುಂಡು ಬುಲಿಪಡು ಕೇನಾಡು ಒಂಜಿ ಪುರಿ ಬುಲ್ತನಕ್ಕೆ ಏನು ರಾಜ ಗರ್ವ ರಾಜ ಗರ್ವ ಸೊಂಟ ಕೈ ಬತ್ತು ಸೊಂಟ ಕೈ ಬತ್ತು. ಎನ್ನ ಸೊಂಟ ಕೈ ಬತ್ತು ಏನ ಸೊಂಟಕ್ಕೆ ನಿನ್ನ ಸೊಂಟ ಕೈ ಬತ್ತೆ ಮಾರಿ. ರಾಜ ಗರ್ವ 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 ಫುಲ್ಲು ಬೆಚ್ಚುಡು ಮಸಾಲ ಬೆಚ್ಚರಟ್ಟು ಮಸಾಲೆ ಬೆಚ್ಚರಟ್ಟು ಮಸಾಲೆ ಬೆಚ್ಚುಡು ಬೆಚ್ಚ ಮಸಾಲೆ ಬೆಚ್ಚುಡು ಗರ್ವಡು ಅಲೆನ್ ತುಯರೆ ಕೋಪಡು ತುಯರೆ ಬೆಚ್ಚುಡು ಮಸಾಲ ಬನ್ನಿ ಏನನ್ನ ತಲೆ ತುಯರೆ ಏನನ್ನ ದೋಸೆ ಮಸಾಲೆ ಅಲೆನ್ ತುಲ್ಲ ಬೆಚ್ಚುಡು ಮಸಾಲ. ಕಟ್ಟು ಕಟ್ಟೆನ್ನು ಕಟ್ಟದು ನಾಚಿ ಕೆಟ್ಟದು ಬದುಕು ನಕಲು ನಿಕಲು ಕಟ್ಟು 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 ಅటు ಏತು ಕಟ್ಟ ಕಟ್ಟ ಉಂಡ ಕಟ್ಟೊಂಚೂರು ಎಲ್ಲೇ ಮಲ್ಪ ಮಾರಿ ಕಟ್ಟು ಕಟ್ಟೆನ್ನು ಕಟ್ಟದು ನಾಚಿ ಕೆಟ್ಟದು ಬದುಕು ನಕಲು ನಿಕಲು ಆಯ್ತು ಅಮ್ಮ ಕಟ್ಟದು ಬಂಡದ ಅಂಚ ಬದುಕು ನಕಲು ನಿಕಲು ಬುಲ್ತಂದು ಪೋ ಬುಲ್ತಂದು ಪೋ ಏರು ಬುಲ್ತಂದು ಪೋಯಲ್ಲ ಮಾರಿ ಈ ಈ ಬುಲ್ತಂದು ಪೋಯರೆ ಸೌಪರ್ಣಿಕ ಏರು ನೀನು ಅಮ್ಮಂತ ಓ ಈ ಬುಲ್ತಂದು ಪೋಯರೆ ತಿಳಿಪಿಯ ಈ ಬುಲ್ತಂದು ಪೋಯ ಒಮ್ಮೆ ತಿಳಿಪಿ ರಾಜಿ ಈ ಬುಲ್ತಂದು ಪೋ ರಾಜನ ಮೋನಡು ಕೆಂದಿನ ಬಾವ ಬಾ ಉಂಡವಾ ಗೆಂದಲ ಬಂಡದ ಬಾವೆಂಡ ಒಲ್ತು ಎಕಡೆ ಕೊರಿಯದ ಜನ ಗೆಂದಲದ ಬಾವೆತ್ತಿ ಗೆಂದಿನ ಭಾವ ವಿನ್ನಾಯನ ಖುಷಿ ಇಂಜಿನ ಕಪಟ ವಿನ್ನಾಯನ ಮಾರಿ ಅಮ್ಮೆ ಬರಡು ಅಮ್ಮೆ ಬರಡು ಆರು ಬರ್ಪು ಸೇರಿ ಅರೆ ಎನ್ನನ್ನು ಕಡಪಡ್ತೀನಿ ಬಂಗೋಡು ನಿನ್ನ ಅಮ್ಮೆ ರಿಂಚಿನಕ್ಕೆ ಮೂಲ ಕಜುವ ಬೆಜ್ಜರ್ನ ಸೌಪರ್ಣಿಕ ನಮ್ಮೆ ಬಿಜ್ಜಲ ಬರ್ರೆ ಬಿಜ್ಜಲ ಸೌಪರ್ಣಿಕ ಓ ಅಲೆ ಪೇನ್ ತುಪ್ಪುನೆ ಸೌಪರ್ಣಿಕ ಈ ಬರ್ರೆಜ್ಜಿ ಓ ಇಕ್ಕಿಜ್ಜಿ ಪೋ ಪೋ ಏನ್ ಆಯತ್ ಈ ಬಾರೆ ఆయన గెట్టే అప్పుడు ప్రాక్టీస్ రే పూర డైలాగ్ పడంతే టక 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 డైలాగ్ ఫాస్ట్ పూర ఆయనే పన ഞാനുല്ല ಇಲ್ಲ డైలాగ్ వస్తున్నదా దానెత్తి చందే డైలాగ్ డైలాగ్ ಅವಳು ಮಾತ್ರ ಮುಲಿದ್ದಿ ಪೂರ పోతాడు. ప్రణమం మహారాజా ప్రణమం. ಪ್ರಣಮ್ ನಮಣಂ ನಮಣಂ ಪ್ರಸಾದ ಗಂಧನ ಹೋಯ್ತಾ ಗಣಮ ಗಣೋ ಮತ್ತೊಮ್ಮೆ ಪ್ರಣಮಂ ಮಹಾರಾಜ ಪ್ರಣಮಂ ಪ್ರಣಮ ಅಂಚಬಂಡ ಅಂಚಬಂಡ ದುಮ್ಮದಕ್ಕೆ ನಮಸ್ಕಾರ ಅಂಚನೆ ನಮಸ್ಕಾರ. ಓಡೆ ಮಾರಿ ನಿಕ್ಲಿ ಮಂದಿರ ಹೋಯ್ತೀನಿ ಮಾರಿ ಈ ಬೆಚ್ಚಡು ಕೋಪಡಲ್ಲ. ಹಾ ಬೆಚ್ಚಡು ನಿನ್ನ ಮುಂಕುದಲ್ಲ ಇಪ್ಪೋಪುಣ ಮೀಸೆ ನೆಕ್ಸ್ಟ್ ಎಲ್ಲ ಗೊತ್ತು ಆ ಹೂವೇ ಗೊತ್ತು ಪುಣೆ ಅವು ಗೊತ್ತು ತಗೋ. ಹಾ ಆಗ ಅಭಿನಯ ಮಾತ್ರ ಗೊತ್ತಾಗ. ಹೇ ದೃಷ್ಟ ದಿಗ್ಗುಣ್ಣ ಮಹಾರಾಜ ಏ ಅವ್ಯಾಲ್ನ ಬಂತೆ ಬೊಕ್ಕದ ಬನ್ನ ಏ ಸರಿ ಓದಿ ಓದಿ ಬರಬೇಕು ನಾಳೆಯಿಂದ ಬಿ ಏ I Z ಮುಟ್ಟ ಬನ್ನಲೆಪ್ಪ ಹೇ ದಿಷ್ಟ ದಿಗ್ಗುಣ್ಣ ಮಹಾರಾಜ ಏ ಡಂಕಣಕ ಮಹಾರಾಜ ನಾ ಪಂಡಿತ ಬಂಗ ಹಾಪುಂಡು ಎಂಕಲ ಬಂಗ ನಾನು ಎನ್ನ ಬುದರೆ ಬಂಡಿಂದ ಏ ದೀಪಕ್ ಮಹಾರಾಜ ಸೈತಿ ನೆಕ್ಸ್ಟ್ ಎಲ್ಲ ಗೊತ್ತುಂಟಾ ಆ ಹೂವೆ ಪಣ್ಣು ನಾ ಆಜಿ ತಿಂಗಳು ಮೊಬೈಲ್ ಶಾಪ್ ಬೆಳಗ್ಗೆ ಆಜಿ ತಿಂಗಳು ತಿಂಚಿ ಇರ್ನ ಮೊಬೈಲ್ ಶೋರೂಮ್ ಬಿಡ್ತೀನಿ ನನ್ನ ಮಗಲಿನ 13 ತಿಂಗಳದ ಗರ್ಭವತಿ ಮಂತ್ರಿ ನನ್ನ ಬುಡೆ 13 ತಿಂಗಳ ಬಂಜೇತು ಮಲ್ಲೇವಿಯ ರಡ್ರಡ್ ಬಾಯ್ಕೆ ಮಲ್ಪಡವು ಆ ಪೆದ್ದ ರೊಟ್ಟಿ ಜೇಸಿ ಬಿಡಿ ಕೊನಬಿನ ಮಾರಿ ಪದಿಮೂಜತ್ತು ಮೂಜಿ ಮೂಜಿ ತಿಂಗಳು. ಓ ಮಾರಿ ಪದಿಮೂಜತ್ತು ಮೂಜಿ ಮೂಜಿ ತಿಂಗಳು. ನೆಕ್ಸ್ಟ್ ಅಲ್ಲಿಗೆ ಬಂದು ಕೊಡ್ಪೆ. ತಿರ್ತದಿಂದ ಪಿಜಿನು ಕೊನವು ಮಿತ್ತದಿಂದ ಕಕ್ಕೆ ಕೊನವು ಬಂತು ಬೂಡುಡು ಮೋಕೆಡು ಸಾಂಕಿಯೆ. ಮಾತ ಒರೆಯಾನೆ ಪಂಡ ಮಾತ ಇನ್ನಿಯ ಬಂದ್ರೆ ತೆತ್ತಿದಿಂದ ತೆತ್ತಿದಿನ ಉಚ್ಚುಕೊನವು ತೆತ್ತಿದಿನ ತಿರ್ತದಿಂದ ತಿರ್ತದಿಂದ ಒಂದು ನೋವು ಪಿತ್ತದಿನ ಒಂದು ಗೂಡುಡು ಸಾಂಕಿ ಗೂಡತ್ಯ ಗೂಡತ್ ನಾಡು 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 ನಾಟು ನಾಟತ್ತು ನಾಡು ಬೂಡು ನಾಡು ನಾಡು ಮೋಕೆಡು ಸಾಂಖ್ಯ ಇಂಚ ಮಲ್ತತ್ತ ನಿನ್ನ ಬುಡೆ ನಿನ್ನ ಬುಡೆ ಲಾಗಿದು ಬೂರುವೆ ಲಾಗಿದು ಬೂರುವೆ ಓಡೆ ಲಾಗಿದು ಬೂರ್ನಿ ಮಾರಿ ಅಲ್ಪ ಆಯನ ಮಿತ್ತಿ ಲಾಗಿದು ಇಂಚ ಬೂರಿಯರೆ ಲಾಗಿದು ಬೂರುವೆ. ತಾತೆ ರಾಜ ಮರ್ಯಾದೆ ಮಂಗಲಾಗಿಲ್ಲ ರಾಜಗ 5 ನಿಮಿಷ ವಿಶ್ರಾಂತಿ ಅಂಚತ್ತು ಲಾಗಿದು ಬೂರುವೆ ಲಾಗಿದು ಬೀರ ಇಂಚ ಮಲ್ತತ್ತ ನಿನ್ನ ಬುಡೆ ನಿನ್ನ ಬುಡೆ. ಕಾಲರ್ ಬತ್ತು ಕಾಲರ್ ಬತ್ತು ಕಾಲರ್ ಬತ್ತು ಕಾಲರ್ ಬತ್ತು ಏನ ಕಾಲರ್ ಮೇ ನಿನ್ನ ಕಾಲರ್ ಬತ್ತು ಆಯನ ಕಾಲರ್ ಬತ್ತೆ ಮಾರಿ ಕಾಲರ್ ಬತ್ತು ನೆಟ್ ಕಾಲರ್ ಉಂಡು ಕಾಲರ್ ಸೈಡ್ ಬತ್ತು ಕಾಲರ್ ಬತ್ತು ಕಾಲರ್ ಬತ್ತು ಮೆಲ್ಲ ಬತ್ತು ಮಾರಿ ಆಯ್ತು ಬಾಡಿಗೆ ಹೊರ್ತಿಜಿ. ಹೇ ಬಿಜ್ಜಲ ದೇವ ಏ ಬಚ್ಚಲ ದೇವ ನಾನಿಜ್ ನಾನಿಜ್ ಅಂದುಮ್ಮೆ ಬಂತೆ ನಿಕ್ಲಡೆ ಅಣ್ಣ ಇಡೀ ಊರ್ದಾಕ್ಲ ಎದುರುಡೆ ಅಣ್ಣ ಅಡ್ಡ ಬುದರ್ಲೆ ಬಲ್ಲಿ ದಾದ ನಿನ್ನ ಅಡ್ಡ ಬುದಾರು ಬಚ್ಚಾಲಿ ಬಚ್ಚಲೆತ್ತು ಬಿಜ್ಜಲ ಬಿಜ್ಜಲ ದೇವೆ ಬಿಜ್ಜಲ ದೇವಗೆ ಮೇ ಹೇ ಬಿಜ್ಜಲ ದೇವ ಏಯ್ ಬಿಚ್ಚವ ದೇವ ನೀನು ಬಿಚ್ಚವ ದೇವ ಬೊಕ್ಕ ಬಿಚ್ಚವಲಿ ಬೊಗಿದು. ಏ ಬಿಜ್ಜಲ ದೇವ ಏ ಬಿಜ್ಜಲ ದೇವ ಇಜ್ಜಂದಿ ಗರ್ಭನು ಉಂಡುಂದು ಪಂಡದು ಇಜ್ಜಂದಿ ಗರ್ಭನು ಉಂಡುಂದು ಪಂಡದು ಒರಿಯಾಗ ಪಂಡ್ರೆ ಇಜ್ಜಂದಿ ಗರ್ಭನು ಉಂಡುಂದು ಪಂಡದು. ನೆನಪು ಈ ಪನ್ನಿಯ ಬನ್ನಿ ಹೆಂಗೆ ಯಾವ ಈ ಬನ್ನಿ ರಾಜ ನಿಕ್ಕ ಬರೆದ ಬೊಕೇರಿ ಬನ್ನಿ ಇಚ್ಚಂದಿ ಗರ್ಭನು ಉಂಡುಂದು ಪಂಡದು ಇಚ್ಚಂದಿ ಗರ್ಭನು ಉಂಡುಂದು ಪಂಡದು ಜೋಶುಡು ಜೋಶುಡು ಇಚ್ಚಂದಿ ಗರ್ಭನು ಉಂಡುಂದು ಪಂಡದು ಜೋಶುಡು ಇಚ್ಚಂದಿ ಗರ್ಭನು ಉಂಡುಂದು ಪಂಡದು ಎನರ್ಜಿ ಬೋರ್ಡ್ ಪಣ್ಣಗ ಉಂಡ ತಲ ಉಂಡ ಸಮ್ಮಲ ನಲ್ಪ ತಲ ಉಂಡ ಇಚ್ಚಂದಿ ಗರ್ಭನು ಉಂಡುಂದು ಪಂಡದು ಜಿಂದಾಬಾದ್ ಜಿಂದಾಬಾದ್. ಎಂಚಿನ ನಿಗಲ ಪಾಟದ ಮೆರವಣಿಗೆ ಒಬ್ಬನೇ ಮಾರಿಲ್ಲ ಜಿಂಜಾಬ ಎಂಚಿನ ಜಿಂಜಾಬ ಜಿಂಜಾಬಾಯ ಬಂಜಿರ್ ಜಿಂಜಾ ಒಂದು ವೈದ್ಯ ಕೂಡ ಜಿಂದಾಬಾ ಜಿಂದಾಬಾ ಕೋಟೆ ಜಿಂದಾಬಾ ಬಾಯ್ ಬರಿ ಕುಂತಿ ಬಾಯ್ ಅಲ್ಪ ಉಂತಿಯ ಬೊಕ್ಕ ಬರ್ರ ನಿಕ್ ಅವ ಆರು ಜಿಂಜಾಯರು ಕೂಡ ನನ್ನೆಲ್ಲ ಸುಮಾರು ಉಂಡ ಅಂದಾಗ ಇಜ್ಜಂದಿ ಗರ್ಭನು ಉಂಡುದು ಪಂಡದು ಇಜ್ಜಂದಿ ಗರ್ಭನು ಉಂಡುದು ಪಂಡದು ಎನನು ಎನನು ಮಂಗೆ ಮಲ್ಪೋನ ನೀನು ನೀನು ಮಂಗೆ ಮಲ್ದೇನಾ ಏನನ್ನ ತೌಲು ನೀನು ಮಂಗೆ ಮಲ್ದೇನಾ ಮಂಗೆ ಮಲ್ಪ ನಿನ್ನ ಯಾನು ಬುಡೆ ನಿನ್ನ ಯಾನು ಬುಡೆ ನಿನ್ನ ಯಾನು ಬುಡೆ ಕತ್ತಿಪಾಡು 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 ಕತ್ತಿಪಾಡಿಯ ಕತ್ತಿಪಾಡಿಯ ಕತ್ತಿಪಾಡಿ என்னன்னு கேரு கேரு என்னன்னு கேரு மாறே வர ஆம் போப்ப மாறே கேரு மாறே ಇಲ್ಲ ನೆರ್ಪೇರು ಮಾರೆ ಆ ನಿನ್ನ ಕೈ ತಿನ್ನಿಟ್ಟು ಒಂದು ಹಾಕಿ ಆಮ್ ಸಾಯ್ಪೆ ಈ ಆಯನ ಕೆರಿಯರೆ ಕತ್ತಿಪಾಡು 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 ಮಾರೆ ಕತ್ತಿಪಾಡು ಕತ್ತಿಕೊಂಡಿಯಾ ಕತ್ತಿಕೊಂಡಿಯಾ ಕಡೆ ಹೋಟೆಲ್ ಸಾಪರ್ನ ಕೊಡ್ತೇನೆ ನಡ ದಾದ ಅಂಚನಾಡಿಯರ ಬಜ್ಜೆ ಬೇರೆ ಕತ್ತಿ ಕತ್ತಿಯೋಡು ಕತ್ತಿಯ ಕಡೆ ಗೋಲಿ ಬಜ್ಜೆ ತಿನ್ನ ಕೊಡ್ತೀಯ ಗೋಲಿ ಬಜ್ಜೆ ಐದು ತಿಂದಿನಿ ಕತ್ತಿಡು ಕೂತು ತಿಂದಿನ ಗೋಲಿ ಬಜ್ಜೆ ಈಡ ಕೊಡತ್ತೆ ಕಡೆ ಅಬ್ಬ ಎಂಕ್ ಬರ್ತಿ ಯಾನು ಒಂದು ಸೈಡ್ ದಿತ್ತಿ ಮಾರೆ ಸಾರ್ ಗರ್ಭ ಉಂಡದು ಬಂಡದು ಉಂಡದು ಬಂಡ ಇಚ್ಚಿದ ಬಂಡದೆ ಹೌದು ದಾದ ಬರ್ತೀನಿ ಮರತು ಹೋಗ್ಬಿಡ್ತೀನಿ ಯಾನಕ್ಕೆ ಅಂತಿದ್ರಿ ಎಂಕೆ ಮರತು ಹೋಗ್ತೀನಿ ಅಬ್ಬಾ ಕತ್ತಿವಾಡು ಕತ್ತಿವಾಡು ದೊಡ್ಡಪ್ಪ ನಮಸ್ಕಾರ ಕತ್ತಿವಾಡಿ ಕತ್ತಿವಾಡಿ. ಆಗ ಪಾಡು ಕತ್ತಿ ಬಂಜಿಗೆ ಪಾಡು ಮಾರಿ ಬಂಜಿಗೆ ಪಾಡಿ ಬಂಜಿಗೆ ಪಾಡು ಅದಲ್ಲ ಬಂಜಿ ಪಾಡು ಇಂಚ ನಾಡು ದಾದೆ ಜೇಬಿಜಿ ಜೇಬು ಇಂಜಿನ ಚಿಲ್ಲರೆ ಕಾಸು ಕೊಟ್ಟೆ ಕಿಸೆಡ್ ಪಾಡಿಯಾರ ಬಂಜಿಗೆ ಪೊಕ್ಕ ಕವರ್ ದೆಪ್ಪು ಈಗ ಕವರ್ ದೆಪ್ಪು ರಡ್ರಡುಂಡು ಏನನ್ ಕೇರಿ ಆನಿ ನನ್ ಕೇರಿ ರಜ್ಜಲ ಸಹಿತ ನಾಟಕ ಬೇಗ ಮುಗಿಂಡ ಜೀ ಮಾತ್ರ ಕೇಳಿರೆ ಪೊಕ್ಕ ಪೊಕ್ಕ ಅಯ್ಯೋ ಸೈತದು ಪೂರ್ವೆ ಅಯ್ಯೋ ಸೈತದು ಈಗ ಓಡಿ ಈ ಸೈತ ಈ ನಾನು ಮಾರಿ ಲಕ್ಕವೇನು ಅಯ್ಯೋ ಕೂಡ ಬದುಕಿಯ ಈ ಸೈಯರ್ ಈ ಸೈಯರ್ ಏನ್ ಅಯ್ಯೋ ಬಂದ ಸೈಯರ್ ಏನ್ ಸೈಯರ್ ಆಯ್ ಟೂರ್ ಹೋಯ್ಲೆ ಕಾಣ್ಪೆ ಏನ್ ಸೈಯರ್ ಅಯ್ಯೋ ಆಯ್ ನಾಲ್ಕೇಳು ಸೈತಿನಿ ತಿಳಿಪು ತಿಳಿಪು ಜೋರು ತಿಳಿಪು ಏರಿ ತಿಳಿಪಾರಿ ಈ ಸೈತದ ಬೂರ್ ದಂಬೆ ತಿಳಿಪಾರಿ ಈ ಸೈತನ ಕೂಸಿಟ್ಟು ಸೈಲ ಅಯ್ಯೋ ಅಯ್ಯೋ ಏರವಳು ಏರವಳು ಈ ಸೈತಿನ ಪುಣನು ಮುಳ್ತು ಕೊಣಲಯ ಈ ಸೈತಿನ ಪುಣ ಪುಣ ಈ ಮುಳ್ತದನ ಪುಣ ಮುಳ್ತದನ ಪುಣ ಮೇ ಅವಳು ಸೈಯರ್ ಆಪಜಿ ಸಾರಿ ಅವಳು ಸೈಯರ್ ಆಪಜಿ ಅವಳು ಪಿಜಿನು ಸೈತನ ಕ್ಲೆ ಪಿಜಿನ್ ತುಚ್ಚುನ ಮಾರಿ ಸೈಲ ಅಯ್ಯೋ ಏರವಳು ಏರವಳು ಈ ಸೈತಿನ ಪುಣನ ಮುಳ್ತು ಕೊಣಲಯ ಈ ಸೈತಿನ ಪುಣ ಮುಳಿ ಏರ್ಲೆ ಜೀಯ ಕೊಣ ದಾಸಿ ದಾಸಿ ಬಲ ದಾಸಿ ಬಲ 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 ಡೈಲ ಡೈಲ ಬನ್ ಡೈಲ ಬನ್ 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 ಡೈಲ ಬನ್ ಬನ್ ಜೋರು ಬನ್ ನ್ಯಾಯಕ್ಕೇನಿರ ಬತ್ತಿನ ಎನ್ನ ಪಪ್ಪನು ನಾಯಕ್ಕೇನಿರ ಬತ್ತಿನ ಎನ್ನ ಪಪ್ಪನು ಆ ಬೊಗ್ಗಿ ಗಿನ್ನಿ ಗೊತ್ತುಂಡು ಬೊಗ್ಗಿ ಗಿನ್ನಿ ನಾಯತ್ತು ನ್ಯಾಯ ನ್ಯಾಯ ನ್ಯಾ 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 ನಾಯ್ದ ಕಿಂಜಿ ಪೇರು ವರಪಿನಲ್ಲ ನ್ಯಾಯಕ್ಕೇನಿರ ಬತ್ತಿನ ಎನ್ನ ಪಪ್ಪನು ಅವೇನ್ ಪೂರ ಕೇನಿರ ಬತ್ತಿನ ಎನ್ನ ಪಪ್ಪನು ಮೂಳವರ ಕೆರ್ದು ಅವಳು ಪಿಜಿನುಂಡುದು ಲಕ್ಕದ ಪೋದ ಅವಳು ಜೆತ್ತಿನ ಜೆತ್ತಿನ ಸೈದಿನ ಸೈತಿನ ಎನ್ನ ಪಪ್ಪನ ಕೇರ್ನ ನೀನ ಯಾನು ಬುಡೆ ನಿನ್ನ ಯಾನ್ ಬುಡೇನೇ ಬುಡೆ ಪತ್ರೆ ಪತ್ರೆಜ್ಜಿ ಪತ್ತೆರೆಜ್ಜಿ ಪತ್ತೆರುಂಡು ಪತ್ತೆರುಂಡು ರಾಜ ಪತ್ತೆರುಂಡು ಪತ್ತೆರೆಜ್ಜಿ ಮೇ ರಾಜ ಪತ್ತೆರ್ಲ ಸ್ವತಂತ್ರ ಇಜ್ಜಿನ ಸಾವ್ದ ರಾಜೇನ ಇಪೋ ನಿನ್ನ ಯಾವ ನನ ಅಂತೂ ಪೋ ಅಂದಕ್ಕೆ ಕಾತೀನಿ ನಾನು ಎಂಜಿನ ನಾನು ಅಂದಕ್ಕೆ ಕಾತೀನಿ ನಾನು ಪತ್ತೆರ ಪತ್ತೆರೆಜ್ಜಿ ನಿನ್ನ ಮಿತ್ತ ಅಪವಾದ ಮಾಡದೆ ಅಪವಾದ ದೆತ್ತೆ ಪೋಯೋ ಇಪೋ ಇಯೋ ಇಪೋ ಪೋ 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 ರೈ ಪೋ ಬರೀತೀನಿ ಅಂಚೆ ನೀನು ಅಂಚಲ್ಲ ಈ ಐಟ್ ಬರೀತಿದ್ಯಾ ಈ ಐಟ್ ಬರಿಲ್ಲ ಈ ಬ್ರಾಕೆಟ್ನಲ್ಲಿ ಎರಡು ಸಲ ಜೋರಾಗಿ ಗಟ್ಟಿಯಾಗಿ ಹಿಡಿಯುವುದು ಬರಿಲ್ಲ ಅಲ್ಲ ನಾನು ಪತ್ತು ಜಾರು ಗಡಿ ಗಡಿ ಬಿಡೋ ಪೋಯರು ಹೊರೋನೆ ಮುಗಿಪೇರ ಅಯ್ಯ ಇಚ್ಚಂದಿ ಗರ್ಭನು ಉಂಡೊಂದು ಪಂಡದು ಇಚ್ಚಂದಿ ಗರ್ಭನು ಉಂಡೊಂದು ಪಂಡದು ಜಿಂದಾಬಾದ್ ಜಿಂದಾಬಾದ್ ಸೈಲಿ ಆ ನಿಜವಾದ ಕೆರ್ನದಾನೆ ಆ ಗಡಿ ಗಡಿ ಜೀವ ಅಪ್ನೆ ಅಗೆಲ್ದ ಕೋರಿಲ ಕನ್ಪು ಸೈಲ ಅಯ್ಯೋ ಇಚ್ಚಂದಿ ಗರ್ಭನು ಉಂಡುದು ಪಂಡದು ಇಚ್ಚಂದಿ ಗರ್ಭನು ಉಂಡುದು ಪಂಡದು ಕಾಮಿಡಿ ಇತ್ತ ಕಾಮಿಡಿ ಇತ್ತ ಕಾಮಿಡಿ ಕಾಮಿಡಿ ಎಂಕು ಮೋಸ ಮಲ್ಪೋಣ ನಿನ್ನನ್ನು ಮೋಸ ಮಲ್ತೇನಾ ಎಂಕು ಮೋಸ ಮಲ್ಪೋಣ ಮೋಸ ಮಲ್ಪೋಣ ನಿನ್ನನ್ನು ಯಾನು ಬುಡೆ ಯಾದಾ ಹಾ ನಿನ್ನನ್ನು ಯಾನು ಬುಡೆ ಸತ್ಯಪ್ಪನ್ಲ ಸತ್ಯಪ್ಪಣ್ಣ ಸತ್ಯಪ್ಪಣ್ಣ ಓ ಸತ್ಯಪ್ಪಣ್ಣ ಸತ್ಯಪ್ಪಣ್ಣ ಎಲ್ಲಿದ್ರು ವೇದಿಕೆ ಎದುರು ಬರ್ಬೇಕು ಇಲ್ಲಿ ನಿಮ್ಮ ಚಿಕ್ಕಪ್ಪ ನಿಮಗ ಕಾಯ್ತಾ ಇದ್ದಾರೆ ಸತ್ಯಪ್ಪಣ್ಣ ವಾ ಸತ್ಯಪ್ಪಣ್ಣ ಮೇ ಸತ್ಯಪ್ಪಣ್ಣ ಸತ್ಯಪ್ಪಣ್ಣ ಸತ್ಯಪ್ಪನ್ಲ ಸತ್ಯಪ್ಪಣ್ಣ ಸತ್ಯಪ್ಪಣ್ಣ ಸತ್ಯಪ್ಪಲ್ಲ ಸತ್ಯಪ್ಪಣ್ಣ ಈಗಾಗಲೇ ಸತ್ಯಪ್ಪಣ್ಣ ಹೊರಟಿದ್ರೆ ಈಗಾಗಲೇ ಅಲ್ಲೇ ನಿಲ್ಬೇಕಾಗಿದಂತೆ ಸತ್ಯಪ್ಪಲ್ಲ ನಿನ್ನ ಗರ್ಭಕ್ಕೆ ಕಾರಣ ಏರು ಸತ್ಯಪ್ಪಲ್ಲ ನಿನ್ನ ಗರ್ಭ ಕಾರಣ ಏರು ಸತ್ಯಪ್ಪಲ್ಲ ಅವ್ವಾಯಿ ಆ ಈಗ ನಾಟಕ ಮುಗಿತು ಪೋಯ್ ಬರೆದು ಕೊಡ್ತೀನಿ ಅದು ಡೈಲಾಗ್ ಮಾತ್ರ ಆತಿ ನಿನ್ನ ಗರ್ಭ ಕಾರಣ ಏರು ಸತ್ಯಪ್ಪಲ್ಲ ನಿನ್ನ ಗರ್ಭ ಕಾರಣ ಏರು ಸತ್ಯಪ್ಪಲ್ಲ ಶೇಕ್ ಮಲ್ಪು ಶೇಕ್ ಮಲ್ಪು ಓ ಗರ್ಭನ ಅಲ್ಲೆಲ್ಲ ಶೇಕ್ ಮಲ್ಪು ಶೇಕ್ ಮಲ್ಪು ಅಲ್ಲೆಲ್ಲ ಅಲ್ಲೆಲ್ಲ ಇಂಚ. ಪೆದ್ದೋಲ ಸತ್ಯ ಪಲ್ಲನೆ ಗರ್ಭ ಕಾರಣ ಏರು ಸತ್ಯ ಪಲ್ಲ ಊಟದ ಬೂರ್ಣಿ ಹೌದಾ ಹಾಗೆ ಪಾತ್ರೆ ಒಂದು ಬಿದ್ದು ಅವ್ನು ತಲೆ ಬಿತ್ತಿನತೆ ತಲೆ ಮುಡು ಜೈದೇರ್ ಮಾರೆ ಪೆದ್ಯಾಲ್ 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 ಅಮರ್ ಜೋಕ್ಲೆ ಜನ್ಮ ಕೊರಿಯಾಲ್ ಓಡೆ ಕುಟ ಓಡೆ ಪೆದ್ದಿ ಒಕ್ಕ ಕುಟ ಓಡೆ ಓ ಅಡ್ಮಿಟ್ ಅಲ್ಲ ಪೋ ಅಲ್ಲ ಪುದರ್ದಿದ್ದೆ ಬೈದಿನಲ್ಲ ಸಾಗರ್ ಪೆದ್ಯಾಲ್ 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 ಬಲೆ ಡೋಂಗಿ ಮಲ್ತಿನ ಮಾರೆ ನಮ್ಮನ್ನು ರಾಜ್ಯ ಮಲ್ಪ ರಾಜ್ಯ ಮಲ್ಪ ಅಂದ್ ಹಿಂಗಿತ್ತ ಅಂದ ಜನ ಈ ಅಮರ್ ಜೋಕ್ಲೆ ನಮ್ಮೆ ಗುಜುರ್ದಂಗಡ್ದೆ ಇದನ್ನ ಇಂಚಿನ ಜೋಕ್ಲೆ ಜನ್ಮ ಕೊರ್ರೇಜಿ ಸತ್ಯ ಬನ್ನೊಂದು ಅದು ಗರ್ಭ ಪಾತ್ರನ ಅಥವಾ ಸ್ಟೀಲ್ ಪಾತ್ರನ.